ನಮಸ್ತೆ, welcome back my YouTube channel. ಮಾತ ಎಂಚಲ್ಲರು ಸೌಕ್ಯಲ್ಲರು ಇನಿದ ಹೇಗ್ ಬೈದೆ ಕೂಡ ನಿಕ್ಲೆ ಯೋಚನೆ ಅವರೊಂದುಂಡೆ ದಾಲಜ್ಜಿ ದಾದ ಗೊತ್ತುನೆ ನಮ್ಮ ದುಂಬುದಕ್ಲು ಪೂರ ಉಲ್ಲೇರತ್ತೆ ಅಜ್ಜೆರ್ನಕ್ಲು ಅಜ್ಜಿನಕ್ಲು ಪೂರ ದುಂಬುದಕ್ಲು ಪೂರ ಅಕುಲು ಕೋರಿ ಪುಲಿ ಮುಂಚಿ ವಾನಮನೇಡು ಮಲ್ತೊಂದಿತ್ತಿರು ನಿಕ್ಲೆ ಗೊತ್ತುಂಡ ಯಾನೆ ನಿಕ್ಲೆಗ್ same method tasty ಅದು ನಿಕ್ಲೆ ಗುಂಜಿ ಆ್ಯಂಡ್ ಪುಳಿ ಮುಂಚಿ ಮಲ್ತು ತೋಚ್ಪೊಂದುಲ್ಲೆ ಭಾರಿ ಈಸಿ ಆದುಂಡು. ಆಂಡ ಮಲ್ಪರೆ ಎಡ್ಡೆ ತಾಳ್ಮೆಲ ಬೋಡು ಬೊಕ್ಕ ಜೋಕುಲು ಒಂಜಿ ಚೂರು ತೂದು ಮಲ್ಪುಲೆ ದಾಯೆಪಂಡ ಪುಳಿ ಮುಂಚಿ ಪಂಡ ರಡ್ಡ್ ಟೈಪುದ ಪುಳಿ ಮುಂಚಿ ಉಂಡು, ಒಂಜಿ ಚೂರು ತಾರಾಯಿ ಪಾಡ್ದು ಮಲ್ಪುನಲ ಉಂಡು, ಬೊಕ್ಕ ತಾರಾಯಿ ಪಾಡಂದನೇ ಮಲ್ಪುನಲ ಉಂಡು. ಉಂದು ಯಾನ್ ಇನಿ ಮಲ್ಪುನು ನಮ್ಮ ದುಂಬುದ ಓಲ್ಡ್ ಸ್ಟೈಲ್ ಕೋರಿ ಪುಳಿ ಮುಂಚಿ. ಎಂಚ ನಿಕುಲ ಟ್ರೈ ಮಲ್ಪುರತೆ ಈ ವಿಡಿಯೋನ ಓಲ್ಲ ಸ್ಕಿಪ್ ಮಲ್ಪಡೇವೆ, ಲಾಸ್ಟ್ ಮುಟ್ಟ ತೂಲೆ. ನಿಕಲೆಗ್ ಇಷ್ಟ ಆಪುಂಡೆ ಒಂಜಿ ಲೈಕ್ ಕೊರ್ಲೆ, ತೂಪಿನೆತ್ತು ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕಲೆ ಇಷ್ಟ ಅಂಡ ನಿಗಲ ಫ್ರೆಂಡ್ಸ್ನಕ್ಲೆ ಪೂರೆರೆಗ್ಲ ಶೇರ್ ಮಲ್ಪುಲೆ ಈ ವಿಡಿಯೋನು. ಓಕೆ, ಬೊಕ್ಕಲೆ ಇಷ್ಟ ಅಂಡ ನಿಕ್ಲೆ ದಾಲ ಮಿನಿ ಪಾತೆರ್ರೆತ್ತನ ಒಂಜಿ ಕಮೆಂಟ್ ಮಲ್ಪುಲೆ ಆತೆ, ಬೊಕ್ಕ ದಾಲೆಜ್ಜಿ. ಓಕೆ, ಇಂಚೆನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ಬಲೆ ಪೋಯ್ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಬಲೆ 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 ಪೋಯ್ ಪೋಯ್. ಓಕೆ, ಮುಂಚಿ ಶೋಕು ಬೇಯ್ದುಂಡು ತೂಲೆ. ಐತೊಟ್ಟಿಗೆ ಒಂಜಿ ಟೊಮೆಟೊ ಎಲ್ಲ ಪಾರ್ದಿತ್ತೆ, ಮಲ್ಲ ಟೊಮೆಟೊ. ಓಕೆ, ಇತ್ತೆ ನಮ್ಮ ಸಾಮಾನು ಪೊತ್ಪುಗ. ಮುಲು ಒವ್ವೇ ರೀತಿದ ಯಾನ್ ಎಣ್ಣೆ ಪೂರ ದಾಲ ಪಾಡೊಂದಿಜ್ಜಾನು. ಫಸ್ಟ್ ಯಾನ್ ಇತ್ತೆ ಮುಲು ಒಂಜಿ ಕಾಲ್ ಟೇಬಲ್ ಸ್ಪೂನ್ ದತ್ತು ಮೆತ್ತೆ ಪಾಡೊಂದುಲ್ಲೆ, ಅರ್ಧ ಟೇಬಲ್ ಸ್ಪೂನ್ ಸಾಸಿವೆ ಪಾಡೊಂದುಲ್ಲೆ, ಚಕ್ಕೆ ಒಂಜಿ ತುಂಡು, ಒಂಜಿ ಲವಂಗ ಒಂಜಿ ಆಜಿ, ಒಂಜಿ ಏಲಕ್ಕಿ ಮುಷ್ಟಿದ ತುಂಡು, ಜೀರಿಗೆ ಒಂಜಿ ಒಂಜಿ ಟೇಬಲ್ ಸ್ಪೂನು, ಅರ್ಧ ಟೇಬಲ್ ಸ್ಪೂನು ಸೋಂಪು ಕಾಲು, ಕರಿಬೇವಿನ ಸೊಪ್ಪು ಪಾಡೊಂದುಲ್ಲೆ. Then ಶೋಕುಡು ನಮ್ಮ ಸಿಮ್ ಉಡ್ದಿದೆ ಫ್ರೈ ಮಲ್ಪೊಡು. ಎಣ್ಣೆ ಪೂರ ದಾಲ ಪಾಡರಿಜ್ಜಿ ಇಂಚೆನೆ. ಪೊತ್ತು ಪೊದುಪುನಗನೆ ಪರಿಮಳ ಬರ್ಪುಂಡು, ಇಡೀ ಇಲ್ಲು ಪರಿಮಳ ಬರೋಂದಿಪ್ಪುಂಡು ಮಸಾಲೆದ. ನಿಕ್ಲೆ ಒಂತ ಖಾರ ಜಾಸ್ತಿ ಬೋಡು ಉಂದಾಂಡ ನಿಕಲು ಒಂದು ಒಂದು ಬ್ಯಾಡಗಿ ಮೆಣಸುದ ಒಂದು ಬೀಜ ತೆಪ್ಪರೆ ಪೋಚಿ, ಅಂಚನೆ ಇಡೀ ಬೇಯ್ಪವೊಲಿ. ಯಾನ್ ಬೀಜದ ಇದೆ ಇತ್ತೆ ನೆಕ್ ಒಂಜಿ ಒಂಜಿ ಕಾಲ್ ಟೇಬಲ್ ಸ್ಪೂನ್ ಯಾನ್ ಕರಿಮೆಣಸು ಪಾಡೊಂದುಲ್ಲೆ, ಬ್ಲ್ಯಾಕ್ ಪೆಪ್ಪರ್. ಇತ್ತೆ ಒಂದು ಆತಂಡು, ಯಾನ್ ಸ್ಟವ್ ಆಫ್ ಮಲ್ತೊಂದುಲ್ಲೆ. ಇತ್ತೆ ನೆಕ್ಕೆ ನಮ್ಮ ಮಂಜಲ್ದ ಪೌಡರ್ ನೆಕ್ಕೆ ಪಾಡುಗ. ಸ್ಟವ್ ಆಫ್ ಮಲ್ತಿ ಬೊಕ್ಕ ಪಾಡೋಡು, ಇಜ್ಜಿಂಡ ಅವು ಕಪ್ಪಾಪುಂಡು. ಓಕೆ, ನಮ್ಮ ಇತ್ತೆ ಒಂದೇನು ಬೆಯ್ಯರೆ ಒಂದು ಸಾರಿ ಕಡ್ಯಾರೆ ಪಾಡುಗ. ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ, ಆನಿಯನ್ ಈರುಳ್ಳಿ. ಸೆಕೆ ಬರ್ಪದಿನ ಟೊಮೆಟೊಡ್ ಅರ್ಧ ದೆತ್ತು ದೀಪಯಾನ ಬೊಕ್ಕೊಗು ಬೋಡು ನಮಕ್ ಕೋರಿ ಬೆಯ್ಯರ ದಿನಗ. ಅರ್ಧ ಇತ್ತೆ ಕಡೆನಗ ಪಾಡ್ಗ ಕಟ್ ಮಲ್ತದು. ಚೂರು ಪುಳಿ ಪಾಡ್ಗ. ಮೂಲು ಮುಕ್ಕಲ್ ಕೆಜಿದಾತ್ ಕೋರಿ ಉಂಡು. ಈ ಕೋರಿನ ಸೋಕುಡು ಲುಂಬುದು ಕಣಪೇನು. ಮುಲ್ಲ ಯಾನ್ ಒವ್ವೇ ರೀತಿದ ಎಣ್ಣೆ ಪಾಡೊಂದಿಜ್ಜಿ. ಯಾನ್ ಬೊಕ್ಕ ಒಂಜಿ ಚೂರು ತುಪ್ಪ ಪಾಡುವೆ. ಐತೆ ಸ್ಟಾರ್ಟಿಂಗ್ ದಾದ ಪಾಡ್ನು ಪಂಡ ಮೂಲು ಅರ್ಧ ನೀರುಳ್ಳಿ, ಅರ್ಧ ಟೊಮ್ಯಾಟೊ, ಬೊಕ್ಕ ಶುಂಠಿ ಉಂದೆನ್ ಪೂರ ಕಟ್ ಮಲ್ತಿನೇನು ಪೂರ ನೆಕ್ಕೆ ಡೈರೆಕ್ಟ್ ಪಾಡುಗ. ಸ್ಟವ್ ಆನುಡೆ ಉಂಡು. ಕರಿಬೇವಿನ ಸೊಪ್ಪುಲ ಪಾಡೊಂದುಲ್ಲೆ. ಒಂಜಿ ರಡ್ಡ್ ನಿಮಿಷ ಇಂಚನೆ ದೀವೊಡು, ಅಡಿಪತ್ತಂದಿಲಕ ತೂಲಿ. ಐದು ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಟೇಬಲ್ ಸ್ಪೂನ್ ದಾತ್ ತುಪ್ಪ ಪಾಡ್ಲೆ. ಯಾನ್ ಮೂಲು ನಂದಿನಿ ತುಪ್ಪ ಯೂಸ್ ಮಲ್ತೊಂದುಲ್ಲೆ. ನಿಕಲೆಗ್ ಒವು ಅವೈಲೇಬಲ್ ಉಂಡು ಅವೆನ್ ಯೂಸ್ ಮಲ್ಪುಲೆ. ರಡ್ಡ್ ಮೂಜಿ ಟೇಬಲ್ ಸ್ಪೂನ್ ಯಾವು ಜಾಸ್ತಿ ಪಾಡಾರ ಪೋಚಿ. ದಾಯೆಪಂಡ ಉಂದು ನಮ್ಮ ಓಲ್ಡ್ ಸ್ಟೈಲ್ ಮಲ್ಪುನು. ಓಲ್ಡ್ ಸ್ಟೈಲ್ ನಮ್ಮ ಕುಡ್ಲದ ದುಂಬುದ ಪಿರಾಕದ ಒಂಜಿ ಸಂಪ್ರದಾಯ ಬದ್ಧವಾಯಿನ ಒಂಜಿ ಕೋರಿದ ಕಜಿಪು. ಇತ್ತೆ ನೆಕ್ ಪಾಡ್ದಿನ ಆತ್ರ ಯಾನ್ ನೆಕ್ಕೆ ಯಾನ್ ಅರೆಪುಲ್ಲ ನೆಕ್ಕೆ ಪಾಡೊಂದುಲ್ಲ ಯಾನ್. ಇತ್ತೆ ಕ್ಲೀನ್ ಮಲ್ತದ ಕಣದಿನ ಕೋರಿನ ಐಕೆ ಪಾಡುಗ. ಅವು ಬೆಚ್ಚ ಆವಡ್ ದುಂಬೆ ಒಟ್ಟಿಗೆ ಪಾಡೋಡು. ಅರೆಪು ಕೋರಿ ಪೂರ ಒಟ್ಟಿಗೆ ಮಿಕ್ಸ್ ಮಲ್ತದ ಬೊಕ್ಕ ಬೇಯರೆ ದೀಪಿನಿ ಉಪ್ಪು ಪೂರ ಪಾಡ್ದು. ಅರೆಪುದೊಟ್ಟಿಗೆ ದೀಪುನು, ಒಗ್ಗರಣೆ ಪಾಡ್ದು ದೀಪಿನತ್ತು. ಓಕೆ, ಇತ್ತೆ ನಮ್ಮ ಪೂರ ಹೊರ ಮಿಕ್ಸ್ ಮಲ್ಪುಗ. ಅರೆಪುಲ ಉಂದುಲ ಪೂರ ಹೊರ ಮಿಕ್ಸ್ ಮಲ್ಪುಗ ಕೋರಿಲ. ನಿಕ್ಲೆಗ್ ತೂನಾಗ ಒಂಜಿ ಟೈಪ್ ವಿಚಿತ್ರ ತೋಜುಂಡು. ದಾಯೆಪಂಡ ಉಂದು ನಮ್ಮ ದುಂಬು ಎಂಕಲ್ನ ಅಜ್ಜಿನಕುಲು ಪೂರ ಇಂಚೆನೆ ಮಲ್ತೊಂದಿತ್ತಿನ ಎಂಕ್ ತೂತಿನ ನೆನೆಪುಂಡು. ಬಾರಿ ಒಂಜಿ ಪರಿಮಳ, ಬಾರಿ ಒಂಜಿ ಟೇಸ್ಟ್. ಬಿಸಲೆನು ಸೀಂಟು ಸೀಂಟುದು ದೆತ್ತು ತಿನ್ನೊಂದಿತ್ತೆ ಎಂಕುಲು ಆ ಟೈಮ್ ಎಲ್ಲೆಲ್ಲೆಪ್ಪುನಾಗ. ಆತೊಂಜಿ ಟೇಸ್ಟ್. ಅಪಗ ಕಲ್ಲುಡು ಕಡೆಪಿನತ್ತೆ. ಇತ್ತೆ ಪೂರ ಮಿಕ್ಸಿ ಗ್ರೈಂಡರ್ ಪೂರ ಬೈದುಂಡು. ಕಲ್ಲುಡು ಕಡೆದು ಮಲ್ಪುನ ಮಸಾಲೆ ಇಂಚ ಡೈರೆಕ್ಟ್ ಅಕ್ಲು ಒಂಜಿ ಚೂರು ತುಪ್ಪ ಮೈಪುವೆರ್. ಆತು ಬುಂಡ ಬೇತದಲ್ಲ ಎಣ್ಣೆಡು ಒಗ್ಗರಣೆ ಪೂರ ದಾಲ ದೀಪುಜೆರ್. ಡೈರೆಕ್ಟ್ ಮಸಾಲೆಗ್ ಕೋರಿನ್ ಪೂರ ಪಾಡ್ದು ಉಪ್ಪು ಪಾಡ್ದು ಉಂದೆನೊರ ಸಿಮ್ಮುಡು ದೀದ್ ಬೇಯ್ಪಗ ನಮ. ಅಕ್ಲು ದಿಕ್ಕೆಲ್ಡ್ ಮಲ್ತೊಂದಿತ್ತೆರ್. ಇತ್ತೆ ಯಾನ್ ಮೂಲು ಗ್ಯಾಸಡ್ ಮಲ್ತೊಂದುಲ್ಲೆ. ಸಿಮ್ಮುಡು ದೀಕ ಫಸ್ಟ್ಗೆ ಹೊರ ಸಿಮ್ಮುಡು ದೀಕ ಹೊರ ಬೆಚ್ಚ ಪುಟ್ಟಿನ ಬೊಕ್ಕ ನಮ್ಮ ಒಂಚೂರು ಮೀಡಿಯಮ್ ಫ್ಲೇಮ್ ದಿಂಡಾಂಡ್. ಓಕೆ, ಇತ್ತೆ ನೆಕ್ ಒಂಚೂರು ರಡ್ಡ್ ಕಲ್ಲು ಉಪ್ಪು ಪಾಡ್ಗ. ಇತ್ತೆ ಬೆಯ್ಯರ ದಿನಗನೆ ಉಪ್ಪು ಪಾಡೋಡು. ಹೊರ ಮಗುಪುಗ ಉಂದು ಮಾತ್ರ ತೂವೊಂದೆಪ್ಪೊಡು ನಮ. ಒಂದು ಬಾಯಿ ಮುಚ್ಚಿದು ಓಲೋಲ್ ಪೋಪಿನತ್ತು ಕೈತಲೆ ಉಂತೊಡು. ಉಂದು ಪಕ್ಕ ಅಡಿ ಪತ್ತುನ ಚಾನ್ಸಸ್ ಉಪ್ಪುಂಡು. ಇಂಚ ಮಗುತೊಂದು ಪೊಡು ಬೇಯ್ನಾಗ ಬೇಯ್ನಾಗ ಉಂದು. ಓಕೆ, ಉಂದು ಇತ್ತೆ ಆತುಂಡು. ಸ್ಟವ್ ಬಂದ್ ಮಲ್ಪುವೆ. ಇತ್ತೆ ನಮ್ಮ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ.